ಮಾತೆರೆಗ್ಲ ಎಂಕುಲಿತ್ತೆ ಕುಡ್ಲಾ ಬುಡ್ತು ಟ್ರಾವೆಲಿಂಗ್ ಮಲ್ತೊಂದು ಒಡಿಪೋಂದುಲ್ಲಾರು ಪನ್ಪುನ ಕ್ವೆಶನ್ಗ್ ಯಾನಿತ್ತೆ ಒಂತೆ ಬರ್ತುಡು ಆನ್ಸರ್ ಮನ್ಪೆ ಬಟ್ ಸದ್ಯಕ್ಕೆ ಎಂಕುಲ್ ಕಾಂಡೆ ಬ್ರೇಕ್ಫಾಸ್ಟ್ ಅವಂದೆ ಪಿದಾಡ್ತೀನಿ ಸೊ ಅನ್ಶಾದು ಬಡ ಅವನುಂಡು ಸೊ ಒಂಜಿ ಕಡೆ ಒಂತಾದು ಬ್ರೇಕ್ಫಾಸ್ಟ್ ಮಂತೊಂದುಲ್ಲ. Hi, I love you. Welcome back to our channel, Karthi's Vlogs. Yanu Nikala Moke the Karthi Matella Incholaru. Hope all of you are fine. Ini nama karudulla dura pondulla panda arpante dura pondulla dear. All mutti apalle at least all mutti and Chikkamagalur da paida. That is special. Knowledge special undu inkul anniversary celebrate manpare vaidini actually anniversary nanala 2 days undu inkul dumbe pidarda daipanna next week full madmeda galate punu ancha boka popun banda postpone apunu chushika avunu I am sorry I goskara iniye pidarda today is 3rd Friday and time at 10:35 attan kaadene butta onji 6:20 dabaga butta itte 4 hours anu battu muttuna galpalpa jattadu pura tudu breakfast pura ಮನ್ಪುನಾಗ ಇಪ್ಪತ್ತಾಣ ನೀ ಬುಕ್ ದಾದ ಒಂದು ಪನ್ನ ಕೆಲವೊಂದು ಪ್ಲೇಸಸ್ ಬರೇತಾ ಏತ್ ಕವರ್ ಮನ್ಪರೆ ಆಪು ನನ್ಗೆ ಗೊತ್ತು ಜಿ ಬಟ್ ಟ್ರೈ ಅಂತೂ ಮಸ್ತ್ ಮನ್ಪ ಕವರ್ ಮನ್ಪರೆ ಆಕ್ಚುಲಿ ರೆಸ್ಟ್ ಮನ್ಪರೆ ಅಂತ ಬೈದೀನಿ ಇತ್ತೆ ಸದ್ಯಕ್ಕೆ ಫಸ್ಟ್ ಇಂಕುಲು ಮೂಲು ಸಿರಿ ಪನ್ಪುನ ಕಾಫಿ ಶಾಪ್ ಗತ್ತಿದ್ದೀವಿ ಪೋಪುನಿತ್ತೆ ಅಲ್ಪ ಒಂಚೂರು ಮಸ್ತ್ ಶೋಕುಂಡು ಪಂಡೇರು ಸೊ ಅಲ್ಪ ಬೋದು ಒಂಜಿ ಕಾಫಿ ಪರ್ಕ ಅಂದುಲ್ಲ ಬ್ರೇಕ್ಫಾಸ್ಟ್ ಆಯ್ನಿ ಮಾತ್ರ ಬಂಜಿ ಫುಲ್ ಉಂಡು ಬಟ್ ಸ್ಟಿಲ್ ಕಾಫಿ ಪರರೆ ಪೋಂದುಲ್ಲ ಸೊ ಇನ್ನಿತ್ತ ಚಿಕ್ಕಮಂಗ್ಳೂರ್ ಬ್ಲಾಗ್ ನಿ ನಾನು ಸ್ಟಾರ್ಟ್ ಮಂತೊಂದುಲ್ಲೆ ಇನ್ ಕೇಸ್ ಈ ವಿಡಿಯೋ ಇಷ್ಟ ಅಂದ್ರೆ ಹಿಟ್ ಲೈಕ್ ಶೇರ್ ಕಮೆಂಟ್ ಬೊಕ ಎನ್ನ ಚಾನೆಲ್ ರಪ್ಪ ಗೊಂಜಿ ಸಬ್ಸ್ಕ್ರೈಬ್ ಮಂತದ್ದು ಬೆಲ್ ಬಟನ್ ಕ್ಲಿಕ್ ಮಂತದ್ದು ತುಲೆ ಓಕೆ ತನಿಷ್ಠಲ ಪನರೆ ಉಂಡಾ ತನಿಷ್ಕ್ ಸ್ಕೂಲ್ ಉಂಡು ಸ್ಕೂಲ್ ಚಕ್ಕರ್ ಪಾರ್ದೆ ఆయన ಲೆತೊನ್ ಬರ್ಪುನ ಓ ಪ್ಲಾನ್ಸ್ ಲ ಇತ್ತು ಜಿ ಬಟ್ ಲೆತೊನ್ ಬರರೆ ಆಂಡದ ಪಂಡ ಮಮ್ಮಿ ಪಂಡೇರು ಆಯಂಕಲೆನ್ ಬುಡ್ದು ಕುಲ್ಲುಜೆ ಕಾಂಡೆ ಎಡಿ ಕುಲ್ಲಾವ್ಲಿ ರಾತ್ರಿ ದಾದ ಮಲ್ಪುನ್ನೇನ ಪಂಡ ಕಾರ್ ಪತುನ್ನೇನ ಬರೋಡವು ಅಡಿಗೆ ಪಂಡೇರು ಸೊ ಅಂಚದ ಆಯ್ನ ಲೆತೊನ್ ಬತ್ತ ಸೊ ಬನ್ನಿ ಇನ್ನಿತ್ತು ವ್ಲಾಗ್ ಸ್ಟಾರ್ಟ್ ಮಾಡ್ತೀಕ ಪಾಂಡು ಬತ್ತದಾಂಡು ಸಿರಿ ಕುತುಲೆ ಮಸ್ತ್ ಶೋಕ್ ಉಂಡು ತೂಯರೆ ಆಕ್ಚುಲಿ ಕೂಲ್ ಪುನಂದೆ ವೆದರ್ ಇನಿ ಬಟ್ ಕೂಲ್ ಇಜಿ ಮಸ್ತ್ ತೊಂಬುಂಡು ಸೊ ಬಲೆ ಲೈಕ್ ಹೋಯ್ ಸಿರಿ ಕಾಫಿ ಶಾಪ್ ಹೋಯ್ ಕಮ್ ಲೆಟ್ಸ್ ಗೋ ಓಕೆ ನಮ್ಮ ಇತ್ತೆ ಸಿರಿ ಕಾಫಿ ಶಾಪ್ಡು ಶೋ ಕುಡೆ ಕಾಫಿ ಪೂರ ಪರ್ದು ಪಿದಾಡ್ದು ಟ್ರಾವೆಲ್ ಪೂರ ಮಲ್ತೊಂದು ಬತ್ತದು ಮೂಲ್ ಬತ್ತು ರೀಚ್ ಆದ ಒಂದು ಓ ಜಾಗ ನಿಕುಲ್ ಗೆಸ್ ಮನ್ಪುಲೆ ತುಕ ಎಸ್ ಒಂದು ಮುಳ್ಳಯ್ಯನಗಿರಿ ಓಲುಪುನ್ ಮಲ್ಲೆ ಜಸ್ಟ್ ಈಸಿ ಆದ್ ಪನೋಡು ಪಂಡ ಚಿಕ್ಕಮಗಳೂರು ಜಿಲ್ಲೆ ಇರ್ದು ಜಸ್ಟ್ ಒಂಜಿ 20 ಕಿಲೋಮೀಟರ್ಸ್ ಟ್ರಾವೆಲ್ ಮಲ್ತೊಂದು ಪೋಂಡ ಒಂದು ಬ್ಯೂಟಿಫುಲ್ ಆಯ್ನ ಒಂಜಿ ಜಾಗ ತಿಕ್ಕುಂಡು ದಟ್ ಇಸ್ ಮುಳ್ಳಯ್ಯನಗಿರಿ ಸೊ ಒಂದು ಕರ್ನಾಟಕದ ಒಂಜಿ ಬೆಸ್ಟ್ ಶಿಖರ ಅಂದೆ ಪನೊಲಿ ಒಂದು ಏತು ಶೋಕುಂಡು ಪಂಡ ಜಸ್ಟ್ ಒಂಜಿ ಚೂರು ದೂರ ನಡತೊಂದು ಪೋಂಡ ಆಕಾಶನೇ ಕೈಕು ತಿಕ್ಕೊಂಡು ಅಂದು ಪನ್ಪುನ ಒಂಜಿ
ಬ್ಯೂಟಿಫುಲ್ ಆಯ್ನ ಒಂಜಿ ಫೀಲಿಂಗ್ ಬರ್ಪುಂಡು. ಸೊ ಇತ್ತೆ ಎಂಕುಲು ಸ್ಟೆಪ್ಸ್ ಬರ್ತೊಂದು ಪೋಂದುಲ್ಲ ನಮ್ಮ ಗಿರಿಗೆ ಸೀದಾ ಪೋದು ಗಿರಿ ತುದಿಟ್ಟು ಉಂತಾರೆ ಹಾಪುಂಡೆ ಪಲ್ಲೆ ದಾದಾಂಡಲ ಟ್ರೆಕ್ಕಿಂಗ್ ಅವ್ವ ಉಂದ ಮಲ್ತೊಂದು ಪೋಡು. ಬಟ್ ಮೂಲು ಟ್ರೆಕ್ಕಿಂಗ್ ಸರ್ಕಸ್ ಪೂರ ದಾಲ ಮಲ್ಪೋಡಂದಿಜ್ಜಿ ಸೀದಾ ನಮ್ಮ ಸ್ಟೆಪ್ಸ್ ಬರ್ತೊಂದು ಪೋಂಡ ಆಂಡು ಈಸಿಡು ಪೋದು ಎಂಕುಲು ಗಿರಿತ ತುದಿಟ್ಟು ಉಂತೊಲಿ. ಸ್ಟೆಪ್ಸ್ ಬರ್ತಾರೆ ಒಂಚಿ ಚೂರು ಕಷ್ಟನೇ ಒಂಚೂರು ಸಾಕು ಹಾಪುಂಡು. ಮತ್ತೆ ಚೋಕಿ ನಮ್ಮ ಆತು ಭಂಗ ಬರ್ತದು ಆ ಸ್ಟೆಪ್ಸ್ನ ಬರ್ತೊಂದು ಪೋದು ಗಿರಿತ ತುದಿಟ್ಟು ಉಂತುನಾಗ ತಿಕ್ಕುನ ಒಂಜಿ ಖುಷಿ ಆ ಒಂಜಿ ಫೀಲಿಂಗ್ ಅವ್ ಹ್ಯಾಪಿನೆಸ್ ದಾದ ಪನ್ಪೇರು ಅವೇನು ಎಕ್ಸ್ಪ್ಲೇನ್ ಮನ್ಪರೇನೆ ಸಾಧ್ಯ ಇಜ್ಜಿ ಆತು ಖುಷಿ ಆಪುಂಡು. ಆ್ಯಂಡ್ ಫಾಗಿ ಇತ್ತುಂಡು ಬೊಕ್ಕ ಕೂಲ್ ಆದಿತ್ತನು ಗಾಳಿ ಏತು ಶೋಕು ಬೀಜೊಂದಿತ್ತನು ಪಂಡ ಮಸ್ತ್ ಶೋಕ್ ಬೀಜೊಂದಿತ್ತನು ಮಸ್ತ್ ಖುಷಿ ಆವೊಂದಿತ್ತನು. ಓಕೆ ಒಂದಿತ್ತೆ ಸಿ ಲೆವೆಲ್ ಹಿಡಿದು 8 ಮೀಟರ್ಸ್ ಹೈಟ್ ಉಂಡು ಗೊತ್ತುಂಡೆ 6300 ಮೀಟರ್ಸ್ ಹೈಟ್ ಉಂಡು ಸಿ ಲೆವೆಲ್ ಹಿಡಿದು ಆತು ಹೈಟ್ ಉಂಡು. ಮಿತ್ತು ತುದಿ ಪೋಯ್ ಬೊಕ್ಕ ಅಲ್ಪೊಂಜಿ ಬೋರ್ಡ್ ಇತ್ತಂಡು ಏತು ಹೈಟ್ ಉಂಡು ಅಂದು ಅವಲ ಯಾನ್ ಕ್ಯಾಪ್ಚರ್ ಮಾಡ್ತಿದ್ದೆ ನಿಕ್ಕಲಿಕ್ಕೆ ತುಚ್ಪಾವೆ. ಆ್ಯಂಡ್ ಚೂರೆ ಬರ್ತೊಂದು ಹೈಟ್ ಹಿಡಿದು ಪೋಯ್ನಾತಿ ಯಾನಿಕ್ಕಲಿಗೆ ಕ್ಯಾಪ್ಚರ್ ವೀಡಿಯೋನು ಕ್ಯಾಪ್ಚರ್ ಮಾಡ್ತದ್ದು ತುಚ್ಪಾವುದಿಲ್ಲ. ಆ್ಯಂಡ್ ವೀಡಿಯೋ ತೂಲೆಗೆ ನಿಕ್ಕಲು ಏತು ಶೋಕುಂಡು ಆ್ಯಂಡ್ ಏನ ವೀಡಿಯೋ ಕ್ಯಾಪ್ಚರ್ ಮಾಡ್ತಿದ್ದಿನ ಏತು ಜಸ್ಟಿಸ್ ಕೊಟ್ಪುಣ ಹೆಂಗಂತೂ ಗೊತ್ತುಚಿ. ಬಟ್ ಎನ್ನ ಕಣ್ಣಿಗೆ ಮಾತ್ರ ಎಡ್ಡೆ ತಂಪಾತನು ಎಡ್ಡೆ ಖುಷಿ ಆತನು. ಸೊ ಇದು ಆಲ್ಮೋಸ್ಟ್ ಬೆಟ್ಟಾಗಿ ಯಾನ್ ರೀಚ್ ಆತೆ ಬರ್ತದೆ. ನಾನು ಒಂಜಿ 15 to 20 ಸ್ಟೆಪ್ಸ್ ಬರ್ತದ ಪೋಂಡ ದೇವಾಲಯ ತಿಕ್ಕುನು ಆ ದೇವಾಲಯನೇ ಯಾನಿಕ್ಕಲಿಗೆ ಡೆಫಿನೆಟ್ಲಿ ತುಚ್ಪಾವೆ ಇತ್ತೆ ಒಂಚೂರು ಕಾಪಲೆ ಉಲಾಯಿ ಪೋದ್ ಕ್ಯಾಪ್ಚರ್ ಮಾಡ್ತಿಜಿ ದೇವಸ್ಥಾನದ ಉಲಾಯಿ ಪಿದಾಯಿಡ್ದೆ ಜಸ್ಟ್ ತುಚ್ಪಾದೆ ತುಳು. ಓಕೆ ಆ್ಯಂಡ್ ಉಂದು ಓಲು ಪುನ್ ಪಂಡೆ ಚಿಕ್ಕಮಗಳೂರುದು ಜಸ್ಟ್ ಒಂಜಿ 20 ಕಿಲೋಮೀಟರ್ಸ್ ದೂರ ಉಂಡು ಅಂದು ಒಂದು ಗಿರಿತ ತುದಿಟ್ ಶ್ರೀ ಗುರು ಮುಳ್ಳಪ್ಪ ಸ್ವಾಮಿಯುಲ್ಲಿರತ್ತೆ 6 ತಪಸ್ಸು ಮಲ್ತಿನಂಚಿನ ಒಂಜಿ ಗದ್ದುಗೆ ಬೊಕ್ಕ ದೇವಾಲಯ ಉಂಡು. ಸೊ ದೇವಾಲಯ ನಿಕ್ಕಲಿಗೆ ತುಚ್ಪಾವೆ ಬೊಕ್ಕ ಒಂದು ವಾವ ಊರುರ್ದು 8 ಕಿಲೋಮೀಟರ್ಸ್ ಉಂಡು ಅಂದಲ ಐತೆ ಪನ್ಪೆ ತುಲೆ ಐತೆ ಸ್ಟೆಪ್ಸ್ ಬರ್ತೊಂದು ಎಂಕುಲ್ ಪೋವೊಂದುಲ್ಲ. ತನಿಷ್ಕಂತೂ ಮಸ್ತ್ ಖುಷಿ ಆದಿತ್ತು ಆ ಸ್ಟೆಪ್ಸ್ನು ರಪ ಬರ್ತೊಂದು ಪೋವೊಂದಿತ್ತೆ. ಆ್ಯಂಡ್ ಒಂಜಿ ಬೋರ್ಡ್ ಉಂಡು 8 ಹೈಟ್ ಉಂಡು ಪನ್ಪಿನ ಬೋರ್ಡ್ ಉಂಡು ಮಿಕ್ಕಿದ ಪೂರ್ಣ ಉಂಡು ಪಂದಿದ್ದೈತೆ ಆ ಬೋರ್ಡುಲ ಉಂಡು ಜಸ್ಟ್ ಚೆಕ್ ಇಟ್ ಅಲ್ವಾ ಬರೀತಾರೆ 6300 ಫೀಟ್ ಹೈಟ್ ಉಂಡು ಸಿ ಲೆವೆಲ್ ಹಿಡಿದು 6 ಫೀಟ್ ಹೈಟ್ ಉಂಡು. ಸೊ ಇತ್ತೆ ಒಂಜಿ 4 ಸ್ಟೆಪ್ಸ್ ನಡತೊಂದು ಪೋಣ 4 ಒಂಜಿ 10 ಸ್ಟೆಪ್ಸ್ ನಡತೊಂದು ಪೋಂಡ ದೇವಾಲಯ ತಿಕ್ಕುಂಡು ಅಲ್ಲಿ ದೇವಸ್ಥಾನ ಒಂದು ತೂಲೆ ಬೊಕ್ಕ ಒಂದು ಓವ ಊರುರ್ದು ಏತೆ ದೂರ ಉಂಡು ಗೊತ್ತುನೆ. ಒಂದು ಮ್ಯಾಂಗ್ಳೂರುರ್ದು 172 ಕಿಲೋಮೀಟರ್ಸ್ ಟ್ರಾವೆಲ್ ಮಂತೊಂದು ಪೋಂಡ ನಮಕ್ ಮುಳ್ಳಯ್ಯನಗಿರಿ ತಿಕ್ಕುಂಡು. ಆ್ಯಂಡ್ ಉಡುಪಿಡು ಇತ್ತಿನಕುಲು ಉಡುಪಿಡ್ದು ಏತು ದೂರ ಉಂಡು ಅಂದ್ಕೇಂಡ 187 ಕಿಲೋಮೀಟರ್ಸ್ ಉಂಡು. ಬೊಕ್ಕ ಬ್ಯಾಂಗ್ಳೂರುರ್ದು 264 ಕಿಲೋಮೀಟರ್ಸ್ ಉಂಡು. ಬೊಕ್ಕ ಉಜಿರೆಡ್ದು 187 ಕಿಲೋಮೀಟರ್ಸ್ ಉಂಡು. ಸುತ್ತೂಲೆ ವಿಡಿಯೋಡು ಸರಿ ಅಬ್ಸರ್ವ್ ಮನ್ಪುಲೆಗೆ ಇತ್ತೆಂಚ ಮುಟ್ಟು ನಾವು ತಿಕ್ಕೊಂಡು ಬಂದ್ಪುರಂಚಿನ ಫೀಲಿಂಗ್ ಬರ್ಪುಡು. ಸೊ ಇತ್ತೆ ಫುಲ್ ಟಿಪ್ಪುಡು ಅಂತ ಯಾನ ನಿಕ್ಕಲಿಗೆ ವ್ಯೂ ತುಚ್ಪಾಂದುಲೆ ಹಾವ್ ಇಸ್ ಇಟ್ ಆ್ಯಂಡ್ ಏರ್ ಪೂರ ಮುಳ್ಳಯ್ಯನಗಿರಿಗೆ ಪೋತಾರೆ ಪ್ಲೀಸ್ ಪೋದಿತಿನಕಲು ಕಮೆಂಟ್ ಸೆಕ್ಷನ್ ಒಂಜಿ ಕಮೆಂಟ್ ಪಾಡ್ಲೆ ಯಾನ್ಲ ವಿಸಿಟ್ ಮಾಡ್ತದೆ ಈ ಪ್ಲೇಸ್ನ ಅಂತ. ಓಕೆ ನಿಕ್ಕುಲು ಇತ್ತೆ ಮುಳ್ಳಯ್ಯನಗಿರಿക്ക് 2 ವೇ ಉಂಡು ಪೋರೆ ಒಂಜಿ ವೇ ಓಪಂಡ ಮ್ಯಾಂಗ್ಳೂರ್ ಉಜಿರೆ ಚಾರ್ಮಡಿ ಈ ವೇಡ್ದು ಪೋದು ನಿಕ್ಕುಲು ಮುಳ್ಳಯ್ಯನಗಿರಿನು ರೀಚ್ ಆವಲಿ. ಬೊಕ್ಕೊಂಜಿ ವೇಲ ಉಂಡು ಓವು ಪಂಡ ಕಾರ್ಕಳ ಕಲಸ ಬಾಳೆಹೊನ್ನೂರು ಈ ವೇಡ್ದುಲ ಪೋದು ನಿಕ್ಕುಲು ಮುಳ್ಳಯ್ಯನಗಿರಿക്ക് ರೀಚ್ ಆವಲಿ. ಸೊ ಇತ್ತೆ ಎಂಕುಲು ಪಿರ ಪೋಂದುಲ್ಲ ಆಂಡು ಎಂಕಲ್ನ ಎಂಕುಲು ಜತ್ತೊಂದು ತೀರ್ತು ಪೋಂದುಲ್ಲ. ಡಿಯರ್ ನೆನಪುಗು ಒಂಜಿ ಕಲ್ಪತಂದೆ ಒಂದೊಂಜಿ ನೆನಪುಗು ಒಂದೊಂಜಿ ವಸ್ತು ವಾವ್ ನೆನಪುಗೊಂಜಿ ವಸ್ತು ಪನಿ ತೊಂದುಂಡು ಖುಷಿ ಆಂಡ್ ಮಿತ್ತು ಬರ್ತದ ಮಸ್ತ್ ಖುಷಿ ಆಂಡ್ ಸಾಕಾಂಡು ಮಸ್ತ್ ಸಾಕಾಂಡು ಬಟ್ ತಿರ್ತು ಜಪ್ಪುನಾಗ ಖುಷಿ ಅವನು ತಿರ್ತು ಜಪ್ಪರೆ ಈಸಿ ಮಿತ್ತು ಬರ್ತಾರೆ ಬಂಗ ಫುಲ್ ಫಾಗ್ ಉಂಡು. ಕ್ಯಾಮರಾಡು ಹೆಂಗ್ ಗೊತ್ತು ಜಿ ಯಾನ್ ಏತು ಜಸ್ಟಿಸ್ ಕೊಡೋದು ನಿಕಲಿಗೆ ಒಂದು ಎಡ್ಡೆ ವ್ಯೂ ನಿಕಲಿಗೆ ಮೆಲ್ಲ ಜಾರುಂಡು ಫುಲ್ ಬಟ್ ಆಕ್ಚುಲಿ ಬ್ಯೂಟಿಫುಲ್ ವ್ಯೂ ಯಾ ಫಾಗ್ ದ ನಡುಟೆ ನಡತೊಂದು ಪೋಂದುಲ್ಲ ಡಿಯರ್ ಪೋಯ್ ಪೋಯ್ ಓ
ಓಕೆ, ಇತ್ತೆ ನಮ್ಮ ಬೈದಿನ ಜಾಗ ಹೋಗು ಗೊತ್ತುಂಡೆ ಒಂದು ಹೊನ್ನಮ್ಮನ ಹಳ್ಳ ಫಾಲ್ಸ್ ಅಂದು ಒಂದು ಓಳುಪ್ಪುನ್ ಬಂಡ ಈ ತಿಪ್ಪನಹಳ್ಳಿ ಎಸ್ಟೇಟ್ ರೋಡ್ ಪೋನಾಗ ಒಂದು ಒಂಜಿ ಫಾಲ್ಸ್ ತಿಕ್ಕೊಂಡು ಮಸ್ತ್ ಬ್ಯೂಟಿಫುಲ್ ಆದುಂಡು. ಒಂದು ನೀರು ವರ್ಷದ ಪೂರ ದಿನಲ ಪಂಡ 365 ಡೇಸ್ಲ ಹರಿಯೊಂದೇ ಉಪ್ಪುಂಡು. ಆ್ಯಂಡ್ ಜನಕಲೆಗ್ ಈ ಫಾಲ್ಸ್ ಬಗ್ಗೆ ಒಂಜಿ ನಂಬಿಕೆ ಉಂಡು. ದಾದ ಪಂಡ ಒಂದು ಪಶ್ಚಿಮ ಘಟ್ಟರ್ದು ಒಂಜಿ ಮಸ್ತ್ ಪಂಡ ಸಾವಿರಾರು ಗಿಡ ಮೂಲಿಕೆದ ನಡೂಟು ಹರಿಯೊಂದು ಬರ್ಪು ನಂಚಿನ ನೀರು ಒಂದು ಎಡ್ಡೆ ನೀರು ಬೊಕ ಈ ನೀರುಡು ಅವು ಆ ಗಿಡ ಮೂಲಿಕೆದ ನಡೂಟು ಹರಿಯೊಂದು ಬರ್ಪುನ ಕಾರಣ ಈ ನೀರುಡು ಒಂಜಿ ಆರೋಗ್ಯಗು ಬೋಡಿತ್ತಿ ನಂಚಿನ ಒಂಜಿ ಶಕ್ತಿ ಉಂಡು ಪನ್ಪುನ ಜನಕಲೆಗ್ ಒಂಜಿ ನಂಬಿಕೆ ಉಂಡು. ಅಂಚಾದ ಇಡೆ ಬರ್ಪುನಕುಲು ಖಾಲಿ ಅಕಲ್ನ ಫೋಟೋಸ್ ದೆಪ್ಪಂದೆ ನೀರು ತೂವಂದೆ ಪೋಪು ನತ್ತಂದೆ ತೊಟ್ಟುಗು ಈ ನೀರನ್ನು ಅಕಲ್ನ ಬಾಟಲ್ಡು ಒಂಚೂರು ಪತೊಂದುಲ ಪೋಪೇರು. ಸೊ ಒಂದು ಎಲ್ಲಿಯ ಫಾಲ್ಸ್ ಅಂಡಲ ಬ್ಯೂಟಿಫುಲ್ ಆದುಂಡು ಈ ಫಾಲ್ಸ್. ಆ್ಯಂಡ್ ಇಡೆ ಮಾತೆರ್ಲ ಚಿಕ್ಕಮಗಳೂರಿಗೆ ಬರ್ಪುನಕುಲು ಈ ನೀರ್ ದಡೆ ಬತ್ತೆ ಬರ್ಪೇರು ಆ್ಯಂಡ್ ಒಂದ್ ಅಕಲ್ನ ಬಾಟಲ್ಡು ನೀರನ್ನೆಲ್ಲ ಕೊನಪೇರು. ಓಕೆ, ಎಂಕುಲಿತೆ ಅಲ್ಪರ್ದು ಸೀದಾ ಈ ಜಾಗಕ್ಕೆ ಬೈದ ಒಂದು ಜಾಗ ಹೋಗಿ ಗೊತ್ತುಂಡೆ ಒಂದು ಬಾಬಾ ಬುಡನ್ಗಿರಿ ಬೆಟ್ಟ ಅಂದು ಆ್ಯಕ್ಚುಲಿ ಒಂಜಿ ಫಾಲ್ಸ್ಲ ಉಂಡು ಮಾಣಿಕ್ಯದಾರ ಫಾಲ್ಸ್ ಅಂದು. ಈ ಸಲ ಎಂಕುಲ್ ಅಡೆ ಪೋಯ್ಜ ನೆಕ್ಸ್ಟ್ ಟೈಮ್ ಪಾಂಡಲ ಪೋಪ ಬಟ್ ಅವು ಮಿಸ್ ಮನ್ಪರೆ ಬಲ್ಲಿಗೆ ಅಲ್ಪ ಪೋಡೆ ಬಟ್ ಲೇಟ್ ಆನ ಅಂದು ಪೋಯ್ಜ ಒಂದು ಮಾಣಿಕ್ಯದಾರ ಬೆಟ್ಟ ಬ್ಯೂಟಿಫುಲ್ ಆಯ್ನ ಜಾಗ ಉಂದುಲ ಒಂದು ಒಲುಪುನ್ ಪನ ಅಫ್ಕೋರ್ಸ್ ಉಂದುಲ ಚಿಕ್ಕಮಗಳೂರುಡೆ ಉಪ್ಪುನು ಒಂದು ಜಾಗ ಉಂಡತೆ ಹಿಂದೂ ಮುಸ್ಲಿಂ ರಡ್ಡು ಜನಕ್ಲೆಗ್ಲ ಒಂಜಿ ಯಾತ್ರಾ ಸ್ಥಳ ಅಂದು ಪನ್ನುಲಿ. ಚಿಕ್ಕಮಗಳೂರುದು ಒಂದು ಜಸ್ಟ್ ಒಂಜಿ 28 ಕಿಲೋಮೀಟರ್ಸ್ ಉಂಡು ಆತೆ. ಎಂಕುಲು ಅಲ್ಪ ಕಾರಡೆ ಟ್ರಾವೆಲ್ ಮಾಡ್ದ ಮುತ್ತ ಕಾರ್ ಪೋಪುಂಡು. ಸೊ ಕಾರಡೆ ಪೋವೊಂದು ಅಲ್ಪ ಜತ್ತದು ಫೋಟೋಸ್ ಅವು ಒಂದು ಪೂರ ಕ್ಯಾಪ್ಚರ್ ಮಂತ. ಸೊ ಮಿತ್ತಗ್ ರೀಚ್ ಆಯ್ಬೊಕ್ಕ ಕಾರ್ ಪಾರ್ಕಿಂಗ್ ಮಂತದು ಇಂಚಿನ ಒಂಜಿ ಜಾಗ ದಿಕ್ಕೊಂಡು ಒಂಜಿ ಎಲ್ಲಿಯ ಪೇಂಟೆ ನೇತ ನಡುಟು ನಡತೊಂದು ಪೋವಡು. ಕೆಲವೊಂಜಿ ಐಟಮ್ಸ್ ಬೊಕ್ಕ ಕೆಲವೊಂಜಿ ತಿಂಪು ನಂಚಿನ ಪೂರ ಇತ್ತನು ಒಂಜಿ ಐನರ್ದು ಆಜಿ ಅಂಗಡಿಲು ಇತ್ತಂಡು ಆತೆ. ಸೊ ಚಿಕ್ಕಮಗಳೂರುದು ಒಂದು ಜಸ್ಟ್ 28 ಕಿಲೋಮೀಟರ್ಸ್ ಉಂಡು. ನಮ್ಮ 28 ಕಿಲೋಮೀಟರ್ಸ್ ಟ್ರಾವೆಲ್ ಮಂತೊಂದು ಬತ್ತಂಡ ಚಿಕ್ಕಮಗಳೂರುದು ಈ ಬ್ಯೂಟಿಫುಲ್ ಆಯ್ನ ಬಾಬಾ ಬುಡನ್ಗಿರಿ ಬೆಟ್ಟ ತಿಕ್ಕುಣು. ಹಿಂದೂ ಬೊಕ್ಕ ಮುಸ್ಲಿಮ್ಸ್ನ ಕಲೆಗೂ ಒಂದು ತೀರ್ಥಯಾತ್ರೆದ ಒಂಜಿ ಜಾಗ ಅಂದಲ ಪನೊಲಿ ದಯಪಂಡ ಈ ಜಾಗನ ಹಿಂದೂ ದೇವಿರು ಗುರು ದತ್ತಾತ್ರೇಯ ಬೊಕ್ಕ ಮುಸ್ಲಿಂ ಸಂತ ಬಾಬಾ ಬುಡನ್ ಪನ್ಪುನಾರ್ನ ಪುದರ್ಡು ಉಂದೆನು ಗುರುತಿಸಾವೇರು ಈ ಜಾಗನ. ಆ್ಯಂಡ್ ಒಂದು 8 ಹೈಟೆಡ್ ಉಂಡು ಗೊತ್ತುಂಡೆ ಒಂದು 1895 ಮೀಟರ್ಸ್ ಎತ್ತರಡು ಉಂಡು. ಸೊ ಮಸ್ತ್ ಖುಷಿ ಆಂಡ್ ನಿಕುಲು ಕೋಡೆ ತೂಯಿನ ದಾದ ಪನ್ಪೆ ರೀಲ್ಸ್ ಅಥವಾ ಶಾರ್ಟ್ಸ್ ಅವೇ ನಿಕುಲು ಮೂಲೆ ಕ್ಯಾಪ್ಚರ್ ಮಾಡ್ತಿದ್ದೀನಿ. ಈ ಬ್ಯೂಟಿಫುಲ್ ಆಯ್ನ ಬಾಬಾ ಬುಡನ್ಗಿರಿ ಬೆಟ್ಟಡು ಕ್ಯಾಪ್ಚರ್ ಮಾಡ್ತಿದ್ದೀನಿ. ಮಸ್ತ್ ಖುಷಿ ಆಂಡ್ ಎಂಕುಲ ಮೊಲುತುಲೆ ಮೋಡಲಿ ಎತ್ತು ಪೊರ್ಲು ತೋಜೊಂದುಲ್ಲ. ಆ್ಯಂಡ್ ಆ ವ್ಯೂ ಇಸ್ ರಿಯಲಿ ಬ್ಯೂಟಿಫುಲ್. ತನಿಷ್ ಬಲ್ಲೆ ತನಿಷ್ ಇಡೆ ಬಲ್ಲೆ ಎಂಚಾಂಡ್ ಜಾಗ ಎಂಚಾಂಡ್ Did you enjoy coming with us? Okay, monkey, did you enjoy coming with us? Tell me. Yes, monkey. A lot? ಅಯ್ಯೋ ಈರೆ ಒಂಜಿ ಮಂಕಿ ಉಲ್ಲರ್ ಈರೆ ಪಿರ ಒಂಜಿ ಮಂಕಿ ಕೊನಕನಾ ಇಲ್ಲಗ ಒಂಜಿ ಕೊನಕ ಇಲ್ಲರೆಲ್ಲ ಅನ್ಪಿದೆ ಕಟ್ಟುಪಾಡುವೆ. ಓಕೆ ಕಮ್ ಡೈರಾ ಇಸ್ ವೇಟಿಂಗ್. ಯಾನ್ ಪನೊಂದುಲ್ಲೇ ನನ್ನ ಯಾವು ದಯಪಂಡ ರೂಮ್ಲ ಆತಜಿ ರೂಮ್ಸ್ ನಾಡರುಂಡು ಐಕ್ ಒಂಚೂರು ಟೈಮ್ ಪೋಪುಂಡು ಆ್ಯಂಡ್ ಲಂಚ್ ಆತಜಿ. ಸೊ ಅಂಚಾದು ಯಾವು ಕಲ್ಲತ್ತಿಗಿರಿ ಕೆಮ್ಮನ್ಗುಂಡಿ ಪ್ಲ್ಯಾನ್ಸ್ ಇತ್ತನ್ ಪೋಯರೆ ಬಟ್ ವಿ ಆರ್ ಡ್ರಾಪಿಂಗ್ ದ ಪ್ಲ್ಯಾನ್. ವಿ ಆರ್ ಅಪಂಡ ಇಂಕುಲು ರೂಮ್ ನಾಡರೆ ಉಂಡು. ಸೊ ಅಂಚಾದಿತ್ತೆ ಲಂಚ್ ಪೂರ ಅದು ರೂಮ್ ನಾಡರೆ ಟೈಮ್ ದೆತ್ತೊಂಡು. ಬಟ್ ಲೆಟ್ ಸಿ 32 ಕಿಲೋಮೀಟರ್ಸ್ ಐಡ್ದೆಲ್ಲ ಹೆಚ್ಚು ಉಂಡು 40 ಕಿಲೋಮೀಟರ್ಸ್ ಮುಟ್ಟ ಉಂಡು. ಸೊ ಲೆಟ್ ಸಿ ವಾಟ್ ವಿಲ್ ಹ್ಯಾಪನ್. ಯಾವುದು ಕೆಲಸ ಆಗ್ತದೆ ಅದನ್ನೆಲ್ಲ ಒಳ್ಳೆಯದಾಗುತ್ತೆ. ಜನ ದೃಷ್ಟಿ ನಡೆಯೋಂಗಿಲ್ಲ, ಅದನ್ನ ಮಾಟ ಮಂತ್ರ ನಡೆಯೋಂಗಿಲ್ಲ. ಹಿಂಗೆ ಒಳ್ಳೆಯದು ಆಗುತ್ತೆ. ಆಫೀಸ್ನಲ್ಲಿ, ಮನೆಯಲ್ಲಿ, ಗಾಡಿನಲ್ಲಿ, ವೆಹಿಕಲ್ಸ್ನಲ್ಲಿ, ಅಂಗಡಿನಲ್ಲಿ ಇಡ್ಬೋದು. ಮನೆ ಅಂತ ಹೇಳ್ತಾರೆ. ಮತ್ತು ಹಲ್ಲು ಏನಾರು ಬೇಕಾ, ಹಲ್ಲಿಗೆ, ಫ್ಯಾಟಿಗೆ, ಗ್ಯಾಸ್ ಟ್ರಬಲ್ಗೆ, ಸಕ್ಕರೆಗೆ ಕಾರ್ಡ್ ತರ ಕಾರ್ಡ್
ಕಾಡು ತೆಂಗಿನಕಾಯಿಗೆ ಕಣ್ಣಿರುತ್ತೆ ಅದರಲ್ಲಿ, ಇದ್ರ ಒಳಗಡೆ ಕಾಯಿನೇ ಇರುತ್ತೆ ಅದ್ರಲ್ಲಿ. ಇದು ತೊಳೆ ಭಾಳ ಒಳ್ಳೆಯದು ನಿಮಗೆ. ಮತ್ತು ಇದು ಉಂಗ್ರದು ಚೊಂಟು ಡಿಸ್ಕೌಂಟ್ ಸಿಗುತ್ತೆ. ಇದು ಹಲ್ಲುಗೆ ಬರುತ್ತೆ. ಇದು ಸ್ವಲ್ಪ ಅಗಿಬೇಕು, ಬಾಯಿಂದ ನೀರು ಬರುತ್ತೆ, ಮೌತ್ ಫ್ರೆಶ್ ಆಗುತ್ತೆ. ಅಣ್ಣ ಹೋಗಿ ಬಂದ್ರ? ಅದು ಸ್ವಲ್ಪ ಅಗಿಬೇಕು, ಹಲ್ಲುಗೆ ಮೌತ್ ಫ್ರೆಶ್ ಆಗುತ್ತೆ. ಕಡಿದ್ರೆ ಬಾಯಿಂದ ನೀರು ಬರುತ್ತೆ, ಹೋಗಿ ತರಬೇಕು. ಹಲ್ಲು ಬಾಯಿ ವಾಸನೆ, ಹಲ್ಲಿನಲ್ಲಿ ನೋವು, ಹಲ್ಲಿನಲ್ಲಿ ಗಲೀಜು ಹೋಗುತ್ತೆ. ಹಾಕ್ತೀರ ಒಂಚೂರು? ಅದೇ ನೋಡಿದ್ದೆ निकाल के चाप के खाने का है। ये लेडीज को पेट दुखता है, जो महीने में तकलीफ होता है, इसलिए काम करते। और दूसरा क्या जो फैट का है, तुम्हारा गैस के लिए मिलता, बाल के लिए मिलता। हनी एक दूं क्या? नहीं, हनी नहीं मिलता। हनी ओरिजिनल तुम्हारे नहीं मिलते हैं मेरे को गाँव में मिलते हैं। कहाँ वाले? वो गाँव में है। तुम्हारा नीलम है, पुष्परागम है, इसका वो सब जयपुर का ही है। जयपुर से आता है, जयपुर कंबास, वहाँ हीरा तक कटिंग होता है। वहाँ कैरेट के हिसाब से पत्थर है। वो क्या करते हैं, उधर हमें जाते हैं, अजमेर जाते हैं ना, उधर से उधर लेके आ जाते हैं। ಓಕೆ ಇತ್ತ ಟೈಮ್ ಆತನು ಒಂಜಿ 3:42 ದಾದನ ಟೈಮ್ ಆತನು. ಎಸ್ 3:42 ದಾದ ಪಂಡೆಂಕಲ್ನ ಲಂಚ್ ನನಲ ಆತಜಿ ಮೂಲಿತೆ ನನ್ನ ಈ ಕಾಡು ಓಡೇಕ್ ನನಲ ಸಿಟಿ ಮುಟ್ಟರೆ ನನಲ ಒಂತೆ ದೂರ ಆಪುಂಡು. ಸೊ ಅದ ಮುಟ ಪೋನಾಗ ಬೈಯಡೆ ಆದಪುಂಡು, ಸ್ನಾಕ್ಸ್ ಆಪುಂಡು. ಲಂಚ್ ತಿನ್ಪುನ ಇಂಟ್ರೆಸ್ಟ್ ಇಜ್ಜಿ, ಬಟ್ ಸ್ಟಿಲ್ ದಾದಾಂಡಲ ಒಂಚೂರು ಮಂಜಿ ತಿನ್ಕಾನ್ ಮೂಡು ಲೈನ್ ಎಡೆಕರ ಒಂಜಿ ವಾಟರ್ ಫಾಲ್ಸ್ಗೆ ಬತ್ತಾತೆ ಇಂಕೈದ ಉದರ್ ನೆನಪ ಒಂದಿಜ್ಜಿ. ಆ ವಾಟರ್ ಫಾಲ್ಸ್ ಅಲ್ಪ ಕಂಟಿನ್ ಅಪ್ಪಂಡ ಒಂಜಿ ಮೂಜಿನಾಲ್ ಶಾಪ್ಸ್ ಇತ್ತೇನೆ ಎಲ್ಲಿ ಅಂಗಡಿ. ಸೊ ಅಲ್ಪ ಪೂರಕುಲ ತಿನ್ನೊಂದುಲ್ಲೇರು. ಸೊ ಅಂಚ ಅನ್ಪಂಡೆ ಮೂಲೆ ಕಾರುಂತಾಲೆ ಅದನ್ನೆಲ್ಲ ತಿನ್ಕಾಂದು. ಸೊ ಆರಕ್ಕನಾರೆ ಪೋತೀರು ಇತ್ತೆ ತೂಡ್ದಾದ ಅವಳಿಗೆ ಅಲ್ಪ ಇತ್ತೇನು ಫುಡ್ ಆ್ಯಕ್ಚುಲಿ. ಬಟ್ ಮ್ಯಾಗಿಲ ಗೋಬಿಲ ఒక ಪರೋಟಾ ಕಬಾಬ್ ಪೂರ ಇತ್ತಂಡು. ഞാൻ പണ്ടേ പൊക്ക ബൊർച്ചി നമ്മ ಹೋಟೆಲ್ಗೆ പോയി ಮೂಲ್ ತಿನ್ಪುನ್ ಬೊರ್ಚಿ ಅಂದೆ. ಬಟ್ ಬರೋನ್ ನಮಕ್ ಪಿರಾ ಅಲ್ಪ ಜತ್ತದು ಕೆಲವೊಂಜಿ ವ್ಯೂಸ್ ಪೂರ ತಗೊಂಡ್ ಬನ್ನಾಗ ಈತ್ ಪೋರ್ತಾಂಡು ತಿರ್ತು ಜಪ್ಪನಾಗ ನಾನೆಲ್ಲ ಪೋಯರಂಡು. ಸೊ ಮೂಲೆ ಯಾವ ಮೂಲೆದಲ್ಲ ತಿನ್ಕ ನಾನು ರಾತ್ರಿ ಶೋಕುಡ್ ವನಸ್ ಮಲ್ತಂಡ ಯಾವ ಒಂದು ಪಂಡೆ ಸುಮಾರಂಚಿ ಪೋತೀರು. ತನಿಷ್ಕ ಸಾಕಾತನ್ ಮಸ್ತ್ ಆಯ್ ಜೊತೆ ಒಂದೇ ಬೈದಿನಿ. ಕಾರ್ ಹಿಡ್ಕೊಲ್ಲಿ ಕೂಡಲ ಆಯ್ಕೆ ನಿದ್ರೆ ಬರ್ಪು ಮೊಕ ಕಾರ್ ಆಫ್ ಆಯ್ ಕೂಡಲ ಆಯ್ನ ನಿದ್ರೆ ಪೋಪುಂಡು ರಟ್ಟೊಂದು ಪೋಪುಂಡು. ಬರ್ವೇರು ದಾದ ಕನ ಪೆರ ಗೊತ್ತುಜಿ ದಾದ ಉಂಡು ತೂಲೆ ರೆಗ್ ಶೋಕು ಪುನಃ ಫೀಲ್ ಆಯ್ನ ಕನ ಬಲೆ ಹೆಂಕುಲ್ ತಿನ್ಪ ಅನ್ಪಂಡ ಮಸ್ತ್ ಕನೋಚಿ ಚೂರ್ ಕನಲೆ ಪಂಡೆ ಮಸ್ತ್ ತಿನ್ನರೆಲ್ಲ ಆಪುಜಿ. ಓಕೆ ಫೈನಲಿ ಬರ್ತದೆ ಎಂಕುಲ್ ರೂಮಿಗೆ ರೀಚ್ ಆತ ಆ್ಯಂಡ್ ದ ಟೈಮ್ ಇಸ್ ನಾವು 6 o'clock ಆತಂಡು. ನಮ್ಮ ಕಾರ್ ಕುಲ್ದಿತ್ತಿನಾಗ ಬೊಕ್ಕ ಆಲ್ಮೋಸ್ಟ್ ಒಂಜಿ 5 o'clock ಮುಟ ನಮಗೆ ದಾಲ ಗೊತ್ತಾಯ್ಜಿ ಅವು ಆಯ್ ಬೊಕ್ಕ ಇತ್ತೆ ಅಂತೂ ಸ್ಪೆಷಲಿ ಕಾರ್ ಜತಿ ಬೊಕ್ಕ ಎತ್ತು ಕೋಲ್ಡ್ ಫೀಲ್ ಆವೊಂದುಂಡು ಪಣ ಮಸ್ತ್ ಕೈ ಪೂರ ಥಂಡ ಆತನು ಫ್ರೀಸ್ ಆಯ್ಲೆಕ್ಕ ಆವೊಂದುಂಡು ಬೊಕ್ಕ ಮುಲ್ಪ ಪೂರ ಶಿಬಿರ ಆವೊಂದುಂಡು. ಆ್ಯಂಡ್ ತನಿಷ್ ವಾಸ್ ಲಿಟ್ರಲಿ ಲೈಕ್ ಅಂದ್ ಕುಂಬರೊಂದಿತ್ತೆ ಆಯ್ ಅಂತ ಚಪ್ಪೆಡಲ್ಲ ಆಯ್ಪಂಡ ಆಯ್ ನಂದು ಯಾನ್ ಚೂರು ನೆರಿ ಆಯ್ ವೀಡಿಯೋ ಮಲ್ಪನಾಗ ಈಗ ಡಿಸ್ಟರ್ಬ್ ಮಾಡ್ತೀನಿ. ಯಾನ್ ಮೂಜಿನಾಲ್ ಸಲ ಕಟ್ ಮಂದೆ. ಐ ಆಮ್ ಸೋ ಸಾರಿ ಬಾಬು, ಸಾರಿ ಬಲೇಡೆ ಬಲ್. ಗುಡ್ಡೆಡುಪ್ಪುನಾಗ ದಾದಾಂಡು ಗುಡ್ಡೆಡುಪ್ಪುನಾಗ ತನಿಷ್ ಅವಳ ಒಂದು ಕುಂಬರೊಂದಿತ್ತೆ ಎಂಕ ಆತು ಗೊತ್ತಾಯ್ಜಿ ఒక ಮುಲ್ಪಕಲೆಗೆ ಒಂದು ಚಳಿನೇ ಆಯ್ತು ಒಂದು ದಾಲ ಆತು ಪನ್ಪೇರೆ ಎಂಕಲೆಗೆ ಮಾತ್ರ ಪಣ ಎಂಕ ದುಂಬು ಚಳಿತ ಅಭ್ಯಾಸ ಆಯ್ತು. ಬಟ್ ಇತ್ತೆ ಶೆಕೆಟೆ ಇತ್ತು ಇತ್ತೆ ಫೀಲ್ ಆವೊಂದು ಓ ಮೈ ಗಾಡ್ ಚೂರು ಚಳಿಗೆ ಅನ್ ಕುಂಬರೊಂದುಲ್ಲೆ ಅಂದ ಎಂಕ ಫೀಲ್ ಆಡು. ಸೊ ಎಂಕ ಇಲ್ಲ ಬಿನ ಒಂದು ನಾನು ಟ್ರೈ ಪೋಡ್ಲಕ್ ಅನ್ನತ್ತದ್ದು ಜಿ. ಸೊ ಈ ವ್ಲಾಗ್ ನಾನು ಇಡೆಗೆ ಎಂಡ್ ಮಂತೊಂದುಲ್ಲೆ ಬೊಕ ಈ ರೂಮ್ ದ ಟೂರ್ ಬೊಕ ಎಂಕಲ್ ಓಲ್ಡ್ ಸ್ಟೇ ಆದಿತ್ತ ಅಂಡ್ ಅದ ಪೂರ ಫೆಸಿಲಿಟೀಸ್ ಇತ್ತು ಆ ಪೂರ ಎನ್ನಿಕಲಿಗೆ ನೆಕ್ಸ್ಟ್ ವ್ಲಾಗ್ ಪನ್ಪೆ ಅವೆ ನಿಕಲ್ ಮಾತೆಲ್ಲ ವೇಟ್ ಮಂತೊಂದು ಪ್ಲೇ. ಸೊ ಈ ವ್ಲಾಗ್ ಇಡೆಗೆ ಎಂಡ್ ಮಲ್ಪೆ ಲಾಟ್ಸ್ ಆಫ್ ಲವ್ ನಿಕಲಿಗೆ ಮಾತ್ರ ಇಲ್ಲ. ಆ್ಯಂಡ್ ಥ್ಯಾಂಕ್ ಯು ಸೋ ಮಚ್. ಎಲ್ಲ ಸ್ಕಿಪ್ ಮಾಡ್ಬಂದೆ ಎಂಡ್ ಮುಟ ತೋದಿತ್ತು ನಾ ಸ್ಪೆಷಲ್ ಲವ್ ಏನೋ ಕರೆಯೋದು. ಟೇಕ್ ಕೇರ್ ಮಾತೆಲ್ಲ ಬಾಯ್ ಸಿ ಬಾಯ್. ಸಾರಿ ತನಿಷ್ ಬಾಯ್.